ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು ಮೂಜಿ ವರ್ಂಬ 25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಖಲಿಗೆ ಸತ್ಯವೈನ ಯಾತ್ರೆಯನ್ನು ಕಲ್ಪೆಯರೆ ಸತ್ಯ ಮಾರ್ಗದರ್ಶಕ ಬೈದಿರು. ನಿಖಲ ಯಾತ್ರೆಡು ಮುಖ್ಯವೈನ ಪವಿತ್ರತೆಯಾದುಂಡು ನೆನಪು ಮಲ್ಪುಲೆ ಬೊಕ್ಕ ಪವಿತ್ರಾಲೆ. ಪ್ರಶ್ನೆ: ನಿಖಲ್ ಮೆಸೆಂಜರ್ ಅಂಚೆನೆ ಪೈಗಮ್ಮನ ಜೋಕುಲು ಆ ಒಂಜಿ ಪಾತೆರನ್ನು ಬಡ್ದು ಬೊಕ್ಕ ಒವ್ವೆ ಪಾತೆರಡು ವಾದ ವಿವಾದ ಮಲ್ಪೆರಬಲ್ಲಿ. ಉತ್ತರ: ನಿಖಲ್ ಮೆಸೆಂಜರ್ನ ಜೋಕುಲು ತೆರಗಲೆ ಇಂದೇ ಮೆಸೇಜನ್ನು ಕೊರ್ಲೆ ನಿಖಲನ ಆತ್ಮ ಅಂದು ತೆರಿಲೆ ಬೊಕ್ಕ ಬಾಬನು ನೆನಪು ಮಲ್ಪಲೆ. ಅಪಗೆ ಈ ಯೋಗಾಗ್ನ ಹಿಡಿದು ನಿಖಲ್ನ ವಿಕರ್ಮುಲು ವಿನಾಶ ಆಪುಂಡು ಇಂದೇ ಚಿಂತೆ ಉಪ್ಪಡು ಬಾಕಿ ಒವ್ವೆ ಪಾತೆರಡು ಬೋಪು ನಿರ್ದವರ ಒವ್ವೆ ಲಾಭ ಹೆಚ್ಚಿ. ನಿಖಲು ಕೇವಲ ತೆರಗಲ ಬಾಬನ ಪರಿಚಯ ಕೊರಡಾಪುಂಡು ಇಂದೆರ್ದಾಕುಲು ಆಸ್ತಿ ಕಾವಡು ಏಪ ರಚಯಿತ ಬಾಬನ ತೆರಿವು ನಿರಪಗ ರಚನೆಯನ್ನು ತೆರಿವುಣ್ಣಲ ಸಹಜ ಆದುಪ್ಪುಂಡು. ಗೀತೆ ಎಂಕಲ್ನ ತೀರ್ಥಸ್ಥಾನ ಭಿನ್ನವಾದುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲಿಗೆ ತೆರಿದುಂಡು ಎಂಕಲು ಸತ್ಯವೈನ ತೀರ್ಥವಾಸಿಯಾದುಲ್ಲ. ಬಾಬಾ ಸತ್ಯವೈನ ಮಾರ್ಗದರ್ಶಕ ಆದುಲ್ಲಿರುವ ಕಾರಣ ಜೋಕುಲೈನ ಎಂಕುಲ ಸಹ ಸತ್ಯವೈನ ತೀರ್ಥಸ್ಥಾನಗೂ ಪೋಂದುಲ್ಲ. ಇಂದು ಅಸತ್ಯ ಖಂಡ ಅತ್ತಂಡ ಪತಿತ ಖಂಡವಾದುಂಡು ಇತ್ತೆ ಸತ್ಯ ಖಂಡ ಅತ್ತಂಡ ಪಾವನ ಖಂಡಡು ಪೋಂದುಲ್ಲರು. ಮನುಷ್ಯರು ತೀರ್ಥಯಾತ್ರೆಗೂ ಪೋಪೆರತೆ ಕೆಲವೆರು ಕೆಲವು ಸ್ಥಾನಗಳಿಗೂ ವಿಶೇಷವೈನ ಯಾತ್ರಾ ಸ್ಥಾನಗಳು ಒಂದು ಪಂಪೆರು. ಓಡಿಗೀರು ಏಪ ಬೋಡಾಂಡಲ ಪೋಲಿ ಇಂದು ಸಹ ಯಾತ್ರೆಯಾದುಂಡು. ಏಪ ಸತ್ಯ ಮಾರ್ಗದರ್ಶಕನೇ ಬರ್ಪಿರೋ ಅಪಗಿ ತೀರ್ಥಯಾತ್ರೆಡು ಪೋಲಿ ಆರು ಕಲ್ಪದ ಸಂಗಮೆಗೊಟ್ಟು ಬರ್ಪೆರು ಇಂದೆಟ್ಟು ಚಳಿ ದೊಂಬುದ ಪಾತೆರೆಜ್ಜಿ ಅತ್ತಂಡ ತಿರುಗುನ ಪಾತೆರೆಜ್ಜಿ ಇನ್ನು ನೆನಪುದ ಯಾತ್ರೆಯಾದುಂಡು ಆ ಯಾತ್ರೆಡು ಸನ್ಯಾಸಿಲ್ಲ ಪೋಪಿರು ಸತ್ಯವಾದ ಯಾತ್ರೆ ಮಲ್ಪುನಕಲು ಪವಿತ್ರ ಆದುಪ್ಪೇರು. ನಿಕ್ಲೆಡ್ಲ ಮಾತೆರ್ಲ ಯಾತ್ರೆಡುಲ್ಲೆರು ನಿಕ್ಲು ಬ್ರಾಹ್ಮಣರಾದುಲ್ಲ ರೈಡ್ದವರ ಸತ್ಯವಾಯಿನ ಬ್ರಹ್ಮಕುಮಾರ ಕುಮಾರಿಯರು ಏರು ಏಪಲ ವಿಕಾರುಡು ಪೋಪುಜರು ಅಕುಲೆ ಸತ್ಯವಾಯಿನ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲೆರು ಅವಶ್ಯವಾದ ಪುರುಷಾರ್ಥಿಯಾದುಲ್ಲೆರು ಮನಸ್ಸುಡು ಭಲೆ ಸಂಕಲ್ಪವರು ಮುಖ್ಯವೈನ ವಿಕಾರದ ಪಾತ್ರರಾದುಂಟು. ನಿರ್ವಿಕಾರಿ ಬ್ರಾಹ್ಮಣರು ತಮ್ಮ ಕೈತಲಿ ಏತ್ತು ಜನ ಉಲ್ಲಿರು ಬಂದು ಇರಾಂಡಲ ಪ್ರಶ್ನೆ ಮಲ್ತೆರಡ ತೆರಿಪಲೆ ದೇನಕ್ಕೇನು ಅವಶ್ಯಕತೆ ಇಚ್ಚು. ಈ ಪಾತೆರಡ್ದು ತಮ್ಮ ಬಂಜಿ ಚಿಂಜುಜಿ ನಿಖಲು ಯಾತ್ರೆ ಮಲ್ಪನಕಲು ಏತು ಜನ ಉಳ್ಳರು ಬಂದು ಕೇನ್ ನೆಡ್ದವರ ಓವೇ ಲಾಭ ಇಚ್ಚಿ. ಬ್ರಾಹ್ಮಣರಂತೂ ಕೆಲವರು ಸತ್ಯವಂತರ್ಲ ಉಳ್ಳಿರು ಅಸತ್ಯವೈನಕುಲ್ಲ ಉಳ್ಳಿರು. ಇನಿ ಸತ್ಯವಾದ ಉಪ್ಪೇರು ಎಲ್ಲ ಸುಳ್ಳಾದ ಬುಡುಪೇರು ವಿಕಾರುಡು ಪೋಯರಡ ಬ್ರಾಹ್ಮಣ ಅಪ್ಪುಜಿರು ಕೂಡ ಸೂತ್ರಾದೇವರಿಯರು ಇನಿ ಪ್ರತಿಜ್ಞೆ ಮಲ್ಪೇರು ಬೊಕ್ಕ ಎಲ್ಲ ವಿಕಾರುಡು ಬುಡ್ದು ಅಸುರಾದ ಬುಡುಪೇರು. ಇತ್ತಿ ಪಾತೆರನು ಓಡಿ ಮುಟ್ಟ ತೆರಿಪೋನವು ಇಂದಿರ್ದು ಬಂಜಿ ಅಂತೂ ಜಿಂಜುಜಿ ಅತ್ತಂಡ ಮೋನೆಲ ಮಧುರಾದ ಉಪ್ಪುಜಿ ಮುಲ್ಪೆಂಕುಲು ಬಾಬನು ನೆನಪು ಮಲ್ಪುವ ಬೊಕ್ಕ ಬಾಬನ ರಚನೆದ ಆದಿ ಮಧ್ಯ ಅಂತ್ಯವನ್ನು ತೆರಿಯುಂದ ಬಾಕಿ ಹೂವೆ ಪಾತೆರಡು ಇಂಚಿನಲ ಇಜ್ಜಿ ಬಂದು ತೆರಿಪದೆ ಮುಲ್ಪ ಬಾಬನ ನೆನಪು ಮಲ್ಪುಣೆಯನ್ನು ಕಲ್ಪ ಓಡಾಪುಂಡು ಬೊಕ್ಕ ಪವಿತ್ರತೆದ ಮುಖ್ಯವಾದುಂಡು. ಏನೇನಿ ಪವಿತ್ರಾದ ಕೂಡ ಅಪವಿತ್ರಾದ ಬುಡ್ಪಿರೋ ಅಕಲು ಬ್ರಾಹ್ಮಣರೇ ಆಯ್ಜೇರು ಈ ಲೆಕ್ಕನು ಓಡಿಮುಟ್ಟ ನಿಖಲಿಗೆ ಕುಳಿದು ತೆರಿಪೋನಿ ಇಂಚ ಮಾಯದ ಬಿರುಗಾಳಿಡು ಮಸ್ತ್ ಜನ ಬೂರುವೆರು ಐನತೋರ ಬ್ರಾಹ್ಮಣರ್ನ ಮಾಲೆಯರೆ ಸಾಧ್ಯಜ್ಜಿ ಎಂಕ್ಲಂತೂ ಪೈಗಮ್ಮರ್ನ ಜೋಕುಲು ಪೈಗಾಮು ತೆರಿಪವ ಮೆಸೆಂಜರ್ನ ಜೋಕುಲು ಮೆಸೇಜನ್ನು ತೆರಿಪವರು ನಿಖಲನ ಆತ್ಮ ಅಂದು ತೆರಿದು ಬಾಬನು ನೆನಪು ಮಲ್ಪುಲೆ ಈ ಯೋಗಾಗ್ನಿರ್ದು ವಿಕರ್ಮುಲು ವಿನಾಶಾಪಂ ಇಂದು ಈ ಚಿಂತನೆಯನ್ನು ದೀವನ್ಲೆ ಬಾಕಿ ಪ್ರಶ್ನೆನಂತೂ ಮನುಷ್ಯರು ಮಸ್ತ್ ಕೇನ್ವೇರು ಒಂಜಿ ಪಾತೆರನ್ನು ಬರೆದು ಬೊಕ್ಕ ಹೂವೆ ಪಾತೆರಡು ಪೋಪು ನಿರ್ದವರ ಲಾಭದಾಲ ಇಚ್ಚಿ ಮುಲ್ಪಂತೂ ಸುರುಕಿಂದೆನು ತೆರಿವು ನೋಡಾಪುಂಡು ನಾಸ್ತಿಕೆರೆರ್ದು ಆಸ್ತಿಕೆರು ಅನಾಥೆರೆರ್ದು ಸನಾಥೆರು ಎಂಚಾಯರು ಮಾಲೀಕರ್ದು ಆಸ್ತಿನ ಪಡೆ ಇನ್ನೇನು ಕೇನ್ಲೆ ಒರಿ ಇಲ್ಲಕಾನೆ ಮಾತೆಲ್ಲ ಪುರುಷಾರ್ಥಿಯಾದುಲ್ಲಿರು. ವಿಕಾರದ ಪಾತೆರೊಡ್ಲ ಮಸ್ತ್ ಜನ ನೂತ್ತೀರ್ನಾಪೆರು ಮಸ್ತ್ ದಿನದ್ದು ಬೊಕ್ಕ ಸ್ತ್ರೀನು ತೂಪೆರಂದಿತ್ತಂಡ ಪಾತೆರೊಣಕೆನೊಚ್ಚಿ ಕೆಲವರಿಗೆ ಮದ್ಯಪಾನ ಮಲ್ಪನ ಅಭ್ಯಾಸ ಉಪ್ಪುಂಡು ತೀರ್ಥಸ್ಥಾನೊಲೆಗು ಪೋಪೆರು ಪಂದಿತ್ತನ್ನ ಮದ್ಯಪಾನ ಅತ್ತಂಡ ಏರೆಗು ಧೂಮಪಾನ ಮಲ್ಪನ ಅಭ್ಯಾಸ ಆದುಪ್ಪುಂಡು ಅಕ್ಲೆಗವು ಇಜ್ಜಂದೆಪ್ಪೆರೆ ಸಾಧ್ಯ ಆದುಪ್ಪುಜಿ
ಮುಚ್ಚಿದ್ದಿ ಒಂದು ಸೇವನೆ ಮಲ್ಪೆರು ಎಂಚಿನ ಮಲ್ಪೆರ್ಲ ಸಾಧ್ಯ ಮಸ್ತ್ ಜೋಕುಲು ಸತ್ಯನೇ ಪನ್ಪುಜೆರು ಮುಚ್ಚಿದ್ದಿ ಒಂದು ಉಪ್ಪೇರು ಜೋಕುಲು ಬಾಬಾ ಜೋಕುಲಿಗೆ ಎಂಚ ಯುಕ್ತಿರ್ದು ಉತ್ತರ ಕೊರಡು ಬಂದು ಯುಕ್ತಿನ ತೆರಿಪವರು ಅವರಿ ಬಾಬನ ಪರಿಚಯನ ಕೊರಡಾಕೊಂಡು ನೆರೆದೆ ಮನುಷ್ಯರು ಅಸ್ತಿಕಾದುಪ್ಪೇರು ಓಡಿಮುಟ್ಟ ಸುರುಕು ಬಾಬನ ತೆರಿಯುನುಜರು ಅಡೆಮುಟ್ಟಗಳ ಓವ್ಯ ಪ್ರಶ್ನೆ ಕೇಳನಲ್ಲ ಸಹ ವ್ಯರ್ಥವಾದುಂಡು ಇಂಚ ಮಸ್ತ್ ಜನ ಬರ್ಪೇರು ಎಂಚಿನೆಲ್ಲ ತೆರಿಯುನುಜರು ಕೇವಲ ಕೇನೊಂದುಪ್ಪೇರು ಲಾಭದಾಲ ಇಜ್ಜಿ ಬಾಬಾ 1,000 2,000 ಜನ ಬತ್ತುಂಡಲ ಅಕ್ಲೆರ್ದು ಒರಿ ತಿರಿಯೊಂಡ್ರೆ ಬರಂದುಪ್ಪೇರು ಇಂಚಿಂಚಿನ ಮಲ್ಲ ವ್ಯಕ್ತಿಲು ಬರ್ಪೇರು ಬಂದು ಬಾಬಾಗೂ ಬರಪೇರು ಆಂಡ ಯಾನ ತೆರಿಯೋನುವೆ ಅಕ್ಲಿಗೆ ವಾ ಪರಿಚಯ ತಿಕ್ಕೊಡೋ ಅವು ತಿಕ್ಕದಿಜ್ಜಿ ಪೂರ್ಣ ಪರಿಚಯ ತಿಕ್ಕಂಡ ಮಕ್ಕಳು ಸರಿಯಾದ ಪನ್ಪೇರು ಎಂಕ್ಲ ಆತ್ಮದ ಅಪ್ಪ ಪರಂಪಿತ ಪರಮಾತ್ಮ ಆದೊಲ್ಲೇರು ಆರು ಎಂಕ್ಲಿಗೆ ಓದವೇರು ಪನ್ಪೇನು ತೆರಿಯೋನುವರು ಬಾಬಾ ತೆರಿಪೇರು ನಿಕ್ಲಿನ ಆತ್ಮ ಅಂದು ತಿಳಿದು ಏನನ್ನು ನೆನಪು ಮಲ್ಪಲೆ ಈ ಅಂತಿಮ ಜನ್ಮಡು ಪವಿತ್ರಾಡೆ ಏರು ಪವಿತ್ರಾದ ಪೂಜರು ಆಕಲು ಬ್ರಾಹ್ಮಣರತ್ತು ಶೂದ್ರರಾದುಲ್ಲೇರು ಲಡೈದ ಮೈದಾನವಾದುಂಡು ವೃಕ್ಷ ವೃದ್ಧಿಯ ಒಂದು ಪೊಯ್ಲಕ್ಕನೆ ಬಿರುಗಾಳಿಲ ಬರ್ಪುಂಡು ಮಸ್ತ್ ಇರಕ್ಲು ಬೂರೊಂದುಪ್ಪುನು ಸತ್ಯ ಬ್ರಾಹ್ಮಣರು ಏರು ಪನ್ಪುನ ಕುಳಿದು ಲೆಕ್ಕ ಮಲ್ಪನಕ್ಲೀರು ಏರು ಏಪಲ ಶೂದ್ರಾದುಪ್ಪುಜರು ಒಂತೆಲ ದೃಷ್ಟಿ ಹಾಲಾದುಪ್ಪುಜೋ ಅಕುಲೆ ಸತ್ಯ ಬ್ರಾಹ್ಮಣರು ಅಂತಿಮಡು ಕರ್ಮಾತೀತ ಸ್ಥಿತಿ ಆಪುಂಡು ಇದು ಉನ್ನತ ಗುರಿಯಾದುಂಡು ಮನಸ್ಸುಡು ಸಂಕಲ್ಪ ಬರ್ಪುಂಡು ಆ ಸ್ಥಿತಿ ಅಂತಿಮಡೆ ಆಪುಂಡು ಈ ಸಮಯಡು ಏರುರಿಗಳ ಈ ಸ್ಥಿತಿ ಬರ್ಪುಜಿ ಈ ಸಮಯಡು ಮಾತೆಲ್ಲ ಪುರುಷಾರ್ಥಿ ಆದುಲ್ಲೇರು ಏರುಳಿತ ಒಂದುಪ್ಪುಂಡು ಮುಖ್ಯವಾದ ಕಣ್ಣದ ಪಾತ್ರರಾದುಂಡು ಎಂಕ್ಲ ಆತ್ಮ ಆದುಲ್ಲ ಈ ಶರೀರದ ಮೂಲಕ ಪಾತ್ರನ ಅಭಿನಯ ಮಲ್ಪ ಇದು ಪಕ್ಕ ಅಭ್ಯಾಸ ಉಪ್ಪುಂಡು ಓಡೆಮಟ್ಟ ರಾವಣ ರಾಜ್ಯ ಒಪ್ಪುಂಡು ಅಡೆಮುಟ್ಟಗಳ ಲಡೈ ನಡತೊಂದುಪ್ಪುಂಡು ಕಡೆಯಟೆ ಕರ್ಮಾತೀತ ಸ್ಥಿತಿ ಆಪುಂಡು ದುಂಬು ಪೊಯ್ಲೆಕ್ಕ ನೆನೆಗಳಿಗೆ ಮಾತಲ ಭಾಸ ಆಪುಂಡು ತೆರಿಯೋನೊಂದು ಪೋಪರು ವೃಕ್ಷ ಮಸ್ತ್ ಎಲ್ಲಿ ಅದುಂಡು ಬಿರುಗಾಳಿಲು ಬರ್ಪುಂಡು ಇರೆಕಲು ಬೂರ್ದು ಪೋಪುಂಡು ಏರು ಕಚ್ಚ ಅದುಪ್ಪೇರು ಅಕಲು ಬೂರ್ವೇರು ಪ್ರತಿಯೊರ್ಲ ಅಕ್ನೊಟ್ಟಿಗೆ ಕೇನೊಲ್ಲೆ ಪಂಡ ನಿಕ್ಲನೊಟ್ಟಿಗೆ ಕೇನೊಲ್ಲೆ ಎನ್ನ ಸ್ಥಿತಿ ಇಂಚೊಂದು ಬಾಕಿ ಏರು ಪ್ರಶ್ನೆ ಮಲ್ಪೆರೋ ಅಕಲ್ನ ಪಾತೆರಡು ಹೆಚ್ಚಾದು ಪೋಚಿ ತೆರಿಪಲೆ ಎಂಕುಲು ಬಾಬನ ಶ್ರೀಮತ ಲೆಕ್ಕ ನಡತೊಂದುಲ್ಲ ಆ ಬೇಹದ್ದದ ಬಾಬಾ ಬತ್ತದು ಬೇಹದ್ದದ ಸುಖನು ಕೊಡ್ಪೇರು ಅತ್ತನ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೇರು ಅಲ್ಪ ಸುಖನೇ ಇಪ್ಪುಂಡು ಓಲ್ಪ ಮನುಷ್ಯರು ಉಪ್ಪೇರೋ ಐಕು ಪ್ರಪಂಚ ಪಂದ ಪನಡಾಪುಂಡು ನಿರಾಕಾರಿ ಪ್ರಪಂಚಡು ಆತ್ಮಲುಲ್ಲೆರತ್ತೆ ಆತ್ಮ ಬಿಂದು ಇಂಚ ಪನ್ಪುನವು ಏರ್ನ ಬುದ್ಧಿರ್ಲ ಇಚ್ಚಿ ಇನ್ನೇನು ಸುರುಕು ಹೊಸ ಬೆರಗು ತಿರುಪೇರಬಲ್ಲಿ ಸುರುತ್ತಾ ಸುರುಸುರುಕು ತೆರಿಪಲೆ ಬೇಹದ್ದದ ಬಾಬಾ ಬೇಹದ್ದದ ಆಸ್ತಿನ ಕೊರ್ಪೇರು ಭಾರತ ಪಾವನಾದಿತ್ತಂದು ಇತ್ತೆ ಪತಿತವಾದುಂಡು ಕಲಿಯುಗೊರ್ದು ಬೊಕ್ಕ ಕುದ ಸತ್ಯೋಗ ಬರ್ಪುಂಡು ಇನ್ನೆನ್ನಿಕಲು ಬೀಕೆನ ವಿನಃ ಬೇತೇರ್ಲ ತಿರುಪೇರ ಸಾಧ್ಯಿಜ್ಜಿ ಇಂದು ಹೊಸ ರಚನೆಯಾದುಂಡು ಬಾಬಾ ಓದೊಂದುಲ್ಲೇರಿ ತಿಳುವಳಿಕೆ ಬುದ್ಧಿ ಡುಪ್ಪಡು ಇಂದು ತಾನೇ ಕಷ್ಟದ ಪಾತಿರತ್ತು ಅನ್ನ ಮಾಯೆ ಮರಪ ಒಂದು ವಿಕರ್ಮನು ಮಲ್ಪುಂಡು ಅರ್ಧ ಕಲ್ಪೊರ್ದು ವಿಕರ್ಮ ಮಲ್ಪನ ಅಭ್ಯಾಸ ಆದು ಬರ್ತುಂಡು ಇತ್ತೆ ಅವು ಮಾತ ಸುರಿಯ ಅಭ್ಯಾಸನು ಕಲಿವಡಾಪುಂಡು ಈ ಬಾಬಲ ಪನ್ಪೇರು ಮಾತೆರ್ಲ ಪುರುಷಾರ್ಥಿ ಆದುಲ್ಲೇರು ವಿಕರ್ಮಾತೀತ ಅತನ ಕರ್ಮಾತೀತ ಸ್ಥಿತಿನ ಪಡೆಪು ನೆಟ್ಟು ಮಸ್ತ್ ಸಮಯ ಪತ್ತುಂಡು ಬ್ರಾಹ್ಮಣರು ಏಪಲ ವಿಕಾರಡು ಪೋಪುಜೇರು ಲಡೈದ ಮೈದಾನಡು ನಡತೊಂದು ಸುರುನ್ನು ಅನುಭವಿಸೇರು ಈ ಪ್ರಶ್ನೆ ಇರ್ದು ಓವ್ಯ ಲಾಭ ಇಚ್ಚಿ ಸುರುಕು ತಮ್ಮ ಬಾಬನು ನೆನಪು ಮಲ್ಪುಲೆ ಎಂಕಲಿಗೆ ಶಿವ ಬಾಬಾ ಕಲ್ಪದ ಪಿರೋದ ಲೆಕ್ಕನೆ ಆದೇಶ ಕೊರೊಂದುಲ್ಲೇರು ನಿಕ್ಲನ ಆತ್ಮ ಅಂದು ತೆರಿದು ಏನೋ ನೆನಪು ಮಲ್ಪುಲೆ ಇಂದು ಅವೇ ಲಡೈ ಆದುಂಡು ಬಾಬಾ ಉರಿಯಾದುಲ್ಲೇರು ಕೃಷ್ಣಗೂ ಬಾಬಾ ಬಂದು ಪನ್ಪುಜೇರು ಅಂಡ ಕೃಷ್ಣನ ಪುದರ್ನು ಪಾಡ್ದೇರು ತಪ್ಪುನು ಸರಿ ಮಲ್ಪವನಾರು ಬಾಬಾ ಆದುಲ್ಲೇರು ಆಯ್ನಿರ್ದವರ ನೆರೆಗೂ ಸತ್ಯ ಬಂದು ಪನೊಡಾಪನತ್ತೆ ಆ ಸಮಯಡು ನಿಕ್ಲು ಜೋಕ್ಲು ಇಡೀ ಸೃಷ್ಟಿದ ರಹಸ್ಯನ ತೆರೆಯುಂದರು ಸತ್ಯಗೊಟ್ಟು ದೈವಿ ರಾಜಧಾನಿ ಉಪ್ಪುನು ಕೂಡ ರಾವಣ ರಾಜ್ಯಡು ಅಸುರಿ ರಾಜ್ಯ ಉಪ್ಪುನು ಇಂದು ಪುರುಷೋತ್ತಮ ಸಂಗಮಿಗ ಬಂದು ಸಂಗಮಗನು ಸ್ಪಷ್ಟ ಮಂತು ತುಚ್ಪಾಡಾಪುನು ಅಂಚಿ ಆ ಕಡೆ ದೇವತೆಲು ಈ ಕಡೆ ಅಸುರೇರು ಬಾಕಿ ಅಸುರೇರ್ನ ದೇವತೆಲ್ಲ ಲಡೆಯಾದಿಜ್ಜಂಡು ವಾಸ್ತವಡು ವಿಕಾರದೊಟ್ಟಿಗೆ ನಿಕ್ಲು ಬ್ರಾಹ್ಮಣರನ್ನ ಲಡೆಯಾದುಂಡು ಇಂದೆಕ್ಲ ಲಡೈ ಬಂದು ಪನ್ಪುಜೇರು ಮಹಾತೆರ್ದಲ ಮಲ್ಲ ಕಾಮ ವಿಕಾರ ಆದುಂಡು ಇದು ಮಹಾಶತ್ರುವಾದುಂಡು ಇಂದೆತ್ತ ಮಿತ್ತೆ ಜಯ ಪಡೆಪುನರ್ದವರನ್ನೇ ನಿಕ್ಲು ಜಗಜ್ಜೀತಾಪರು ಈ ವಿಷ ಅಗ್ನಿದು ವಿಷಕ್ಕಾದೆ ಮಸ್ತ್ ಪೆಟ್ಟನ್ನು ತಿನ್ಪೇರು ಮಸ್ತ್ ಪ್ರಕಾರದ ವಿಘ್ನೋಲು ಬರ್ಕೊಂಡು
ಮೂಲ ಪಾತೆರ ಪವಿತ್ರತೆದಾದುಂಡು ಪುರುಷಾರ್ಥ ಮಲ್ತೊಂದು ಬಿರುಗಾಳಿಲು ಬರೊಂದು ನಿಕ್ಲೆಗ್ ಜಯವಾದ ಬುಡ್ಪುಂಡು ಮಾಯ ಸುಸ್ತಾದ ಬುಡ್ಪುಂಡು ಮಲ್ಲ ಇದ್ದೊಡು ಏರು ಶಕ್ತಿಶಾಲಿಯಾದುಪ್ಪಿರು ಅಕುಲು ಮಸ್ತ್ ಬೇಗನೆ ಹೋರಾಟ ಮಲ್ಪೇರು ಅಕಲ ಕರ್ತವ್ಯನೇ ಅದೊಂದು ಎಡ್ಡೆ ಪಿಟ್ಟಿಲಡೈ ಮಲ್ತಿದ್ದು ಜಯ ಪಡೆಪೇರು ಶಕ್ತಿಶಾಲಿನ ಪುದರು ಪ್ರಖ್ಯಾತ ಆಪುಂಡು ಬಹುಮಾನಲ ತಿಕ್ಕೊಂಡು ನಿಖಲು ನಾವು ಇಂದು ಗುಪ್ತ ಪಾತೆರ ಆದುಂಡು ನಿಖಲು ತೆರಿ ಒಂದರು ಎಂಕುಲು ಆತ್ಮಲು ಪವಿತ್ರ ಆದುಲ್ಲ ಇತ್ತೆ ಅಪವಿತ್ರ ಆದುಲ್ಲ ಕೂಡ ಪವಿತ್ರ ಆವಡಾಪುಂಡು ಇಂದುವೆ ಸಂದೇಶನು ಮಾತೆರೆಗ್ಲ ಕೊರಡಾಪುಂಡು ಬೊಕ್ಕ ಏರಾಂಡಲ ಪ್ರಶ್ನೆ ಮಲ್ತೆರಡು ನಿಖಲು ಈ ಪಾತೆರಡು ಪಯರಬಲ್ಲಿ ನಿಖಲು ಆತ್ಮಿಕ ಸೇವೆಯಾದುಂಡು ಎಂಕುಲು ಆತ್ಮೋಡ ಬಾಬಾ ಜ್ಞಾನವನ್ನು ಜಿಂಜ ಒಂದುಲ್ಲೇರು ಐದು ಬೊಕ್ಕ ಪ್ರಾರಬ್ಧನು ಪಡೆಯ ಜ್ಞಾನ ಸಮಾಪ್ತಿಯಾಂಡು ಇತ್ತೆ ಕೂಡ ಬಾಬಾ ಜ್ಞಾನವನ್ನು ಜಿಂಜ ಒಂದುಲ್ಲೇರು ಐನರ್ದವರ ನಶೆಟುಪ್ಪುಲೆ ನಶೆಟಿಟ್ಟು ತೆರಿಪಲೆ ಬಾಬನ ಸಂದೇಶ ಕೊರಪೇರು ಬಾಬನು ನೆನಪು ಮಲ್ಪುನೇರ್ದವರ ನಿಖಲ ಕಲ್ಯಾಣ ಆಪುಂಡು ನಿಖಲು ನಾವು ಈಗ ಆತ್ಮಿಕ ವ್ಯವಹಾರವಾದುಂಡು ಸುರುಸುರುತ ಪಾತ್ರದಾದ ಪಂಡ ಬಾಬನು ತೆರಿಯುಂಡು ನಾವು ಬಾಬನ ಜ್ಞಾನ ಸಾಗರ ಆದುಲ್ಲಿರಾರು ಪುಸ್ತಕವನ್ನು ಪತ್ತೊಂದು ತೆರಿಪೋಚೇರು ಅಲ್ಪ ಏರ್ಲ ಡಾಕ್ಟರ್ ಆಫ್ ಫಿಲಾಸಫಿ ಇಂಚಿನ ಆಪೆರೋ ಅಕಲು ಪುಸ್ತಕವನ್ನು ಓದಿರು ಭಗವಂತೆ ಅಂತೂ ಜ್ಞಾನ ಪೂರ್ಣ ಆದುಲ್ಲಿರರಿಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು ಅರ್ಧ ದಾಂಡಲ ಓದುದೇರೆ ಆರಂತು ಮಾತ ವೇದ ಶಾಸ್ತ್ರ ಇಂಚಿನನ್ನು ತೆರಿ ಹೊಂದಿಪ್ಪರು ಬಾಬಾ ತೆರಿಪೇರು ಎನ್ನ ಪಾತ್ರನೇ ನಿಕ್ಲಿಗೆ ಜ್ಞಾನವನ್ನು ತೆರಿಪವನಾದುಂಡು ಜ್ಞಾನ ಬೊಕ್ಕ ಭಕ್ತಿದ ಅಂತರನ್ನು ಬೇತೇರ್ಲ ತೆರಿಪೇರು ಸಾಧಿಸಿ ಇಂದು ಜ್ಞಾನದ ವಿದ್ಯೆಯಾದುಂಡು ಭಕ್ತಿಗೆ ಜ್ಞಾನ ಪಂಪುಜೇರು ಸರ್ವೇರ್ನ ಸದ್ಗತಿದಾತ ಒರಿಯೇ ಬಾಬಾ ದುಲ್ಲಿರು ವಿಶ್ವದ ಇತಿಹಾಸ ಅವಶ್ಯವಾದ ಪುನರಾವರ್ತನೆ ಆಪುಂಡು ಭಾರತ ಪ್ರಪಂಚದ ಬೊಕ್ಕ ಕೂಡ ಹೊಸ ಪ್ರಪಂಚ ಖಂಡಿತವಾದ ಬರ್ರೆಂದು ನಿಖಲು ಜೋಕುಲು ತೆರಿ ಒಂದರು ಬಾಬಾ ಎಂಕ್ಲೆಗೆ ಕೂಡ ಓದ ಒಂದುಲ್ಲೇರು ಏನನ್ನು ನೆನಪು ಮಲ್ಪಲೆ ಪಂಪೇರು ಇಂದೆ ತಮಿತ್ತು ಒತ್ತು ಕೊಟ್ಟು ಪಂಪೇರು ಇಂದೆ ಪಂಡ ಬಾಬಾ ಗೊತ್ತುಂಡು ಮಸ್ತ್ ಎಡ್ಡೆಡ್ಡೆ ಪುದರ್ ಪಡೆ ನಂಚಿನ ಜೋಕುಲ ಸಹ ಈ ನೆನಪು ಯಾತ್ರೆಡು ಮಸ್ತ್ ನಿರ್ಬಲ ಆದುಲ್ಲೇರು ಬೊಕ್ಕ ಏರು ಪುದರ್ ಪಡೆದು ಪೂಜೆರೋ ಬಂಧನಡುಲ್ಲೇರೋ ಬಡವರಾದುಲ್ಲೇರೋ ಅಕಲು ಮಸ್ತ್ ಎಡ್ಡೆ ನೆನಪದ ಯಾತ್ರೆಡುಪ್ಪೇರು ಪ್ರತಿ ಊರ್ಲ ತಮ್ಮ ಹೃದಯದ ಕೇನೊಲ್ಲೆ ಯಾನು ಬಾಬನು ಏತು ಸಮಯ ನೆನಪು ಮಲ್ಪೆ ಬಾಬಾ ತೆರಿಪೇರು ಜೋಕ್ಲೆ ಏತು ಸಾಧ್ಯನೋ ಆತ ಏನನ್ನು ನೆನಪು ಮಲ್ಪಲೆ ಆಂತರಿಕವಾದ ಮಸ್ತ್ ಹರ್ಷಿತ ಆದುಪ್ಪುಲೆ ಭಗವಂತೆ ಓದವೆನಂದು ತಂಡ ಎತ್ತಂಜಿ ಖುಷಿಪ್ಪು ಬಾಬಾ ತೆರಿಪೇರು ನಿಖಲು ಪವಿತ್ರ ಆತ್ಮ ಆದುಲ್ಲರು ಐದು ಬೊಕ್ಕ ಶರೀರವನ್ನು ಧಾರಣೆ ಮಲ್ತದ್ದು ಪಾತ್ರವನ್ನು ಅಭಿನಯ ಮಲ್ತೊಂದು ಪತಿತ ಆದುಲ್ಲರು ಇತ್ತೆ ಕೂಡ ಪವಿತ್ರ ಆವಡಾಪುಂಡು ಕೂಡ ಅವೇ ದೈವಿ ಪಾತ್ರವನ್ನು ಅಭಿನಯ ಮಲ್ಪಡಾಪುಂಡು ನಿಖಲು ದೈವಿ ಧರ್ಮದ ಕುಲದತ್ತೆ ನಿಖಲು 84 ಜನ್ಮದ ಚಕ್ರವನ್ನು ತಿರುಗಿದರು ಮಾತ ಸೂರ್ಯವಂಶರು 84 ಜನ್ಮವನ್ನು ದೇತನು ಚೀರು ಕಡೇಟು ಬರಂದುಪ್ಪಿರತ್ತೆ ಮಾತೆರ್ಲ ವರಾಣೆ ಬತ್ತದು ಬುಲ್ಪುಜೇರು ಬುಲ್ಪುಗುಲಕದ ಬುದ್ಧಿದ್ದು ಕೆಲಸದೇ ತೊಂದರೆಡ ಮಸ್ತಿ ಎಡ್ಡೆ ತೆರಿಯುನೋಳಿ ಜೋಕುಲೆ ವಿಚಾರ ಸಾಗರ ಮಂತನ ಮಲ್ಪಡಾಪುಂಡು ಶಿವಬಾಬಾ ಅಂತ ಮಲ್ಪುಜೇರು ಬಾಬಾ ತೆರಿಪೇರು ಡ್ರಾಮಾನುಸಾರ ಇಂಚಿನ ಮಾತೇನು ತೆರಿಪವೇನೋ ಅವೇ ರೀತಿ ತೆರಿಯುವಲ್ಲೇ ಕಲ್ಪದ ಪಿರೋಡು ಇಂಚಿನ ತೆರಿಪದನು ಐನೇ ತೆರಿಪವೆ ನಿಖಲು ಜೋಕುಲು ಮಂತನ ಮಲ್ಪರು ನಿಖುಲೆ ತೆರಿಪವರು ಜ್ಞಾನನು ಕೊರಡಾಪುಂಡು ಈ ಬ್ರಹ್ಮ ಬಾಬಲ ಮಂತನ ಮಲ್ಪೇರು ಬ್ರಹ್ಮ ಕುಮಾರ ಕುಮಾರಿಯರು ಮಂತನ ಮಲ್ಪಡಾಪುಂಡು ಶಿವಬಾಬಾತ್ ಮೂಲ ಪಾತೆರ ಏರ್ನೊಟ್ಟಿಗೆಲ ಹೆಚ್ಚಾದ ಪಾತೆರ ಬಲ್ಲಿ ಶಾಸ್ತ್ರವಾದ್ಯಲು ಪರಸ್ಪರ ಮಸ್ತು ವಾದ ವಿವಾದ ಮಲ್ಪೇರು ಅನ್ನ ನಿಖಲು ವಾದ ವಿವಾದ ಮಲ್ಪೆರ ಬಲ್ಲಿ ಕೇವಲ ಸಂದೇಶವನ್ನು ಕೊರಡಾಪುಂಡು ಸುರುಸುರುಕು ಮುಖ್ಯವಾದ ಒಂಜಿ ಪಾತೆರನ್ನು ತೆರಿಪಲೆ ಕೂಡ ಬರೆಯುವನ್ಲೆ ಸುರುಸುರುತ ಪಾಟುನು ಪಲ್ಲ ಇನ್ನೇನು ಏರು ತೆರಿಪವಿರು ಪನ್ಪುನೇನು ಬರಲೆ ಈ ಪಾತೆರನ್ನು ನಿಖಲು ಕಡೇಟು ದೇತೊಂದು ಪೋಪರು ಆಯ್ನಿರ್ದವರ ಸಂಶಯ ಬರಂದೊಪ್ಪುನು ನಿಶ್ಚಯ ಬುದ್ಧಿ ದಕ್ಕಲ ಅರ್ಥಂದಿನ ಕಾರಣ ತಿರುವನು ಜೇರು ಕೇವಲ ಇಂದು ಸರಿ ಪಂದು ಪನ್ಪೆರು ಸುರುಸುರುಕು ಮುಖ್ಯమైన ಪಾತೆರನೆ ಇಂದು ಆದುಂಡು ರಚಯಿತ ಬಾಬಾನು ತೆರಿಯುವನ್ಲೆ ಐದು ಒಕ್ಕ ರಚನೆದ ರಹಸ್ಯನು ತೆರಿಯುವನ್ಲೆ ಮುಖ್ಯ ಪಾತೆರ ಗೀತೆದ ಭಗವಂತೆ ಏರು ಇಂದೆಟ್ಟೆ ನಿಖಲ್ನ ವಿಜಯ ಆಪುಂಡು ಸುರುಸುರುಕು ವಾ ಧರ್ಮ ಸ್ಥಾಪನೆ ಅಂಡು ಭಾರತ ಪ್ರಪಂಚನು ಹೊಸ ಪ್ರಪಂಚ ಅದು ಏರು ಮಲ್ಪೇರು ಬಾಬನೆ ಆತ್ಮಲೆಗೂ ಹೊಸ ಪ್ರಪಂಚನು ತೆರಿಪವೇರು ಹೊಸ ಜ್ಞಾನವನ್ನು ತೆರಿಪವೇರು ಇನ್ನಿರ್ದು ಹೊಸ ಪ್ರಪಂಚ ಸ್ಥಾಪನೆ ಆಪುಂಡು ನಿಕ್ಲೆಗ್ ಬಾಬಾ ಬೊಕ್ಕ ರಚನೆದರ ಪರಿಚಯ ತಿಕ್ಕೊಂಡು ಸುರುಸುರುಕು ಬಾಬನ ಪರಿಚಯನು ಪಕ್ಕ ಮಲ್ಪಲೆ ಐದು ಬೊಕ್ಕ ಆಸ್ತಿ ಇತ್ತದೇ ಒಪ್ಪುಂಡು
ಬಾಬರ್ದೆ ಆಸ್ತಿ ತಿಕ್ಕೊಂಡು ಬಾಬಾನ ತೆರಿ ಉಂಡರಡ ಆಸ್ತಿಗೆ ಹಕ್ಕುದಾರರ ಪೇರು ಬಾಲೆ ಜನ್ಮ ಪಡೆಯನ್ನು ಬಂದಿತ್ತಂದ ಅಪ್ಪ ಅಮ್ಮನ ತೂಯಿನ ತಕ್ಷಣ ಪಕ್ಕ ಆದು ಬಿಡ್ಕೊಂಡು ಅಪ್ಪ ಅಮ್ಮನ ವಿನಃ ಏರ್ನ ಕೈತಲ್ಲ ಪೋಪುಣನೇ ಇಚ್ಚಿ ಅಪ್ಪೆರ್ದು ಪೇರು ತಿಕ್ಕೊಂಡು ಮುಲ್ಪಲ ಜ್ಞಾನದ ಪೇರು ತಿಕ್ಕೊಂಡು ಬೇರು ಮಾತಾಪಿತಾತ್ತೆ ಮಸ್ತ್ ಗುಹಿಯ ಪಾತ್ರೆಯನ್ನು ತೆರಿಪೇರು ಈ ಪಾತ್ರೆಯನ್ನು ತಕ್ಷಣ ಏರ್ಲ ತೀರಿಕೊಂಡ ಸಾಧ್ಯ ಹೆಚ್ಚಿ ಕೆಟ್ಟ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಸತ್ಯ ಪವಿತ್ರ ಬ್ರಾಹ್ಮಣ ಒಡಾಪುಂಡು ಏಪಲ ಶೂದ್ರಾಪನ ಸಂಕಲ್ಪ ಮನಸ್ಸುಗಳ ಬರ್ರಬಲ್ಲಿ ಒಂತೆಲ ದೃಷ್ಟಿ ಹಾಲ ಇರಬಲ್ಲಿ ಇಂಚಿನ ಸ್ಥಿತಿನ ಮಲ್ತೊನಡ ರಡ್ ಬಾಬಾ ಇಂಚಿನ ಓದವಿರೋ ಆ ತಿಳುವಳಿಕೆಯನ್ನು ಬುದ್ಧಿಡು ದೀವ ನೋಡಾಪುಂಡು ವಿಕರ್ಮ ಮಲ್ಪುನ ವಾ ಅಸುರಿ ಅವ್ಯಾಸ ದುಪ್ಪುಂಡು ಐನು ಕಲೆ ಉಂಡ ನೋಡಾಪುಂಡು ಪುರುಷಾರ್ಥ ಮಲ್ತೊಂದು ಸಂಪೂರ್ಣ ಪವಿತ್ರತೆದ ಉನ್ನತ ಗುರಿಯನ್ನು ಪ್ರಾಪ್ತಿ ಮಲ್ಪನಡಾಪುಂಡು ವರದಾನ ಕಾರನ್ನು ನಿವಾರಣೆ ಮಲ್ತದ್ದು ಚಿಂತೆ ಬೊಕ್ಕ ಪೋಡಿಗೆರ್ದು ಮುಕ್ತಾಪುನಂಚಿನ ಮಾಸ್ಟರ್ ಸರ್ವಶಕ್ತಿವಾನ್ ಭವ ವರ್ತಮಾನ ಸಮಯ ಅಲ್ಪಕಾಲದ ಸುಖದ ಜೊತೆ ಚಿಂತೆ ಬೊಕ್ಕ ಪೋಡಿಗೆ ಅಂತ ಇತ್ತದೇ ಉಪ್ಪುಂಡು ಸ್ವಲ್ಪ ಚಿಂತೆ ಉಂಡು ಅಲ್ಪ ನೆಮ್ಮದಿ ಉಪ್ಪರೆ ಸಾಧ್ಯ ಇಜ್ಜಿ ಸ್ವಲ್ಪ ಪೋಡಿಗೆ ಉಂಡು ಅಲ್ಪ ಶಾಂತಿ ಉಪ್ಪರೆ ಸಾಧ್ಯ ಇಜ್ಜಿ ಆಯ್ನಿರ್ದವರ ಸುಖದ ಜೊತೆ ಮುಲ್ಪ ದುಃಖ ಅಶಾಂತಿದ ಕಾರಣಲ ಸಹ ಇತದೇ ಉಂಡು ಅನನಿಕುಲು ಸರ್ವಶಕ್ತಿದ ಖಜಾನೆರ್ದು ಸಂಪನ್ನ ಮಾಸ್ಟರ್ ಸರ್ವಶಕ್ತಿವಾನ್ ಜೋಕುಲು ದುಃಖದ ಕಾರಣನು ನಿವಾರಣೆ ಮಲ್ಪನಕ್ಲಾದಿಪ್ಪರು ಮಹತ ಸಮಸ್ಯೆದ ಸಮಾಧಾನ ಮಲ್ಪನಂಚಿನ ಸಮಾಧಾನ ಸ್ವರೂಪಾದುಪ್ಪರು ಆಯ್ನರ್ದವರ ಚಿಂತೆ ಬೊಕ್ಕ ಪೋಡಿಗೆರ್ದು ಮುಕ್ತಾದುಪ್ಪರು ಹೂವೇ ಸಮಸ್ಯೆ ನಿಖಲ್ನ ಎದುರುಡು ಗೊಬ್ಬೆರೆ ಬರ್ಪುಣನೆ ವಿನಃ ನಿಖಲೇನು ಪೋಡಿಗೆ ಮಲ್ಪೆರೆತ್ತು. ಸ್ಲೋಗನ್ ತಮ್ಮ ವೃತ್ತಿನ ಶ್ರೇಷ್ಠ ಮಲ್ತೊಲ್ಲೆ ಅಪಗ ತಮ್ಮ ಪ್ರವೃತ್ತಿ ಸ್ವತಃ ಶ್ರೇಷ್ಠವಾದ ಬಿಡ್ತಾನೆ. ಅವ್ಯಕ್ತ ಸೂಚನೆ ಇತೆ ಲಗ್ನದ ಅಗ್ನಿನ ಪ್ರಜ್ವಲ ಮಲ್ಪಲೆ ಯೋಗನು ಜ್ವಾಲಾರೂಪವಾದ ಮಲ್ಪಲೆ ಸಮಯ ಪ್ರಮಾಣ ಇತ್ತೆ ಸರ್ವ ಬ್ರಾಹ್ಮಣ ಆತ್ಮನು ಕೈತಲ್ಕನ ಒಂದು ಜ್ವಾಲ ಸ್ವರೂಪದ ವಾಯುಮಂಡಲವನ್ನು ತಯಾರಿ ಮಲ್ಪನ ಸೇವೆನ ಮಲ್ಪಲೆ ಐಕಾದ ಭಟ್ಟಿನ ಮಲ್ಪಲೆ ಅತ್ತಂಡ ಪರಸ್ಪರಡು ಸಂಘಟಿತಾದ ಆತ್ಮಿಕ ವಾರ್ತಾಲಾಪ ಮಲ್ಪಲೆ ಅಂಡ ಜ್ವಾಲ ಸ್ವರೂಪದ ಅನುಭವ ಮಲ್ಪಲೆ ಬೊಕ್ಕ ಮಲ್ಪಲೆ ಈ ಸೇವೆಡು ಉಪ್ಪುಲೆ ಅಪಗ ಎಲ್ಲೆಲ್ಲ ಪಾತ್ರೆಗಳು ಸಹಜವಾದ ಪರಿವರ್ತನೆಯಾದ ಬಿಡ್ಕೊಂಡು. ಓಂ ಶಾಂತಿ.